హాయ్ ఇంకెళ్ళారు బుర్రా యాంబోల్పుగు పుండి మాజా ఉందుల్ని ఆయన కడేదాతని ఆయన మాజా ఉందుల్ని ఆయన మాజాದು ಪುಂಡಿ ಮನ್ಪುದು ಬೆಯ್ಯರೆ ದೀಪು ಬೇಲೆ ದಾಖಲ ಉಳ್ಳೇರು ಇಂಚ ಬೊಲ್ಪುಗೆ ಪುಂಡಿ ಮನ್ಪುಗಾನು ಜೋಕುಲೆ ಚಾಗ್ಲಾಪುನು ಬೇಲೆ ದಾಖಲೆ ಲಾಪುನು ಪುಂಡಿ ಅಂತ ಸುಲಭ ಆಪುನು ದೋಸೆ ಮಂತಂದ ವರ್ಮ ಅಂತ ದೋಸೆ ನಾಯರಜ್ಜಿ ಒಂಜಿ ಮುದ್ದೆ ಮಂತ ಬೆಯ್ಯರೆ ದೀನ ತೊಂದೊಡ್ಡು ಬೆಯ್ಯೋ ನಿಪ್ಪುನು ಅಂಚ ಪುಂಡಿ ರೆಡಿ ಆಂಡು ಅನ್ನ ಬೇಯ್ತಂಡ ಆಂಡು ಬೊಕ್ಕ ಕೋರ್ದಾಗ ಅಜ್ಪು ಪಾಡ್ದು ತಿನ್ಪು ನೀನು ರಸ್ಮೆ ಅಕ್ಕನ ಚೇವ್ದ ಕೊಡಿತ್ತ ಚಟ್ನಿ ಅವು ಉಪ್ಪು ಕರಿಗೆ ಇಲ್ಲದಲ್ಪ ಒಂಜಿ ಚೇವ್ ಕೊನೆಯರ ಬೈದೇರು ಏನ ಕಾರ್ಲ ಕಜ್ಪುಗ ಆಪುಂಡು ದಂಟುಲ ಕಜ್ಪುಗ ಆಪುಂಡು ಒಗ್ಗರ್ನೆ ಪಾರ್ನ ಬಾರಿ ಶೋಕುದ ಕಜ್ಪು ಆಟಿಡ ಇನ್ನು ತಿನ್ನೋಡಿಗೆ ಇದು ಜೋಳ ಹಾಸನಗೆ ಪೋದಿಪ್ಪುನಾಗ ದೆತ್ತನ ವೀಡಿಯೋನು ಇದು ಜೋಳ ಕಟ್ ಮಂತದ್ದು ಲೋಡ್ ಮಂತಂದು ಇದು ಮಲ್ಲ ದಯ್ಯ ಆತನಿ ಪೂರ ಕಟ್ ಮಂತದ್ದು ಲೋಡ್ ಮಂತಂದು ಜೋಳ ಟೆಂಪ ಕೊಡುತ್ತೇನೆ ಇಂಚ ಟೆಂಪಡ್ ಲೋಡ್ ಮಂತಂದು ಈಗ ಒಂಜಿ ಟೆಂಪ ಕೊಂತ 10-20 ದಿನಕ್ಕೂ ಬರ್ಪುನು నేను కొనత్తి బొక్క మిషన్కి పాడదు ಸಣ್ಣ ಪೊಡಿ ಮಣ್ಪುಣಿ ಸಣ್ಣ ಪೊಡಿ ಮಂತದ್ದು ಬಂದಡು ಕಟ್ಟದಿ ಗಾಳಿ ಪವಂದಕ್ಕೆ ಜಿಂಡ ಬೂಸ್ಟ್ ಬರ್ತದೆ ತಿನ್ನಿಯರ್ಲ ಹಾಪುಜಿ ಒಂಜಿ ಸ್ಮೆಲ್ ಬೇತೇನೆ ಬರ್ಪುಣು ರಡ್ಡು ದಿನ ಮಸ್ತ್ ಬೇಲೆ ಇಪ್ಪುಂಡು ಐನು ಕಟ್ಟು ಮನ್ಪುಡು ದಿಂಜಾವುಡು ಪಗ ಪಗನೆ ಆಯ್ನ ಬೇಲೆ ಅವಡು ಆಯ್ ಬೊಕ್ಕ ಮಸ್ತ್ ಬೇಲೆ ಕಮ್ಮಿ ಆಪುನಿ ಪಂತಿ ಪುರ ಪೆರೆ ಇಪ್ಪುನ ಬೇಲೆ ಇಪ್ಪುಜಿ ಐನೆ ಪಾಡು ಅಂತ ನಾನು ಕೊಣತ್ತದು ರಡ್ಡು ದಿನ ಮುಟ್ಟ ಮಸ್ತ್ ಬೇಲೆ ಇಪ್ಪುನ ಇಟ್ಟು ನಾನು ಅಪ್ಪಗಲವರ ವೀಡಿಯೋಡು ಪಂತೆ ಇನ್ನೇನು ನನ್ನ ಕೆಲವರು ತೂದಿಪ್ಪು ಜರ ತಕ್ಲೆ ಬೋಡದು ಪನ್ಪುನಿ ತೇಟ್ಲ ಕಟ್ಟೊಂದುಂಡು ಆಟಿಡೊರ ಹೊರ ಅಂಡಲ ತಿನ್ನೋಡಿಗೆ ಚೇಟ್ಲ ಕಡಿಪು ಅಂಚ ತವತೆಗೆ ಪಾಡ್ದೊಂಜಿ ಮನ್ಪುಗಾನು ಅಂಚ ಕಟ್ಟದು ಮುದ್ದೆ ಮಂತು ಬೊಕ್ಕ ಕಜ್ಪು ಲುಂಬುದು ಪಾಡ್ನೆ ರಡ್ಡು ದಿನಕ್ಕೂ ದುಂಬು ಕಟ್ಟು ದೀಯೋಡು ಕೊಯ್ದು ದೀಯೋಡು ಕಟ್ಟದತ್ತು ಅಡ್ದು ಬೊಕ್ಕ ಬಾಡಿ ಬೊಕ್ಕ ಕಟ್ಟೋಡು ಟ್ರ್ಯಾಕ್ಟರ್ ಬೈದನು ಕಂಡ ದಪ್ಪೆರೆ ಕಂಡ ದತ್ತದಾನಿತ್ತ ಮಿತ್ತು ತರಕಾರಿ ಬಿತ್ತು ಬಾಡ್ಯರ ಮಂತೊಂದುಂಡು ಅಗತ್ಯ ಮಂತೊಂದುಂಡು ಈಗ ಗೊಬ್ಬರ ವಾಡ್ಯಾರಲ್ಲ ಪೊಂಜನಕ್ಲು ಗೊಬ್ಬರ ತುಂಬೊಂದುಲ್ಲೇರು
ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಹೊಸತು ತೂಪುನಾಂಡ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಥ್ಯಾಂಕ್ ಯು.